ಸಾಧ್ಯ ಉಂಡು ಎರಡತ್ತು ಆರಡ ಗಿರಿಚಿಕ್ಕಿನ ಸಾಧ್ಯ ಉಂಡು ಯಾನ ಮಾತ್ರ ಕೊರೊಂದು ಬೈತೆ ಪೂರ ಜೊಪ್ಪಡ ತಕುಲೆ ತಿಕ್ಕಿದ್ದೀನಿ ಇಂಕು ಕೊರೊಂದು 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 ಬೈತೆ ಎರಡ ಒಂಜಿ ಬಟ್ಟದ ಪೊಗ್ಗುನಗ ಇರುವಾಯಿ ಇರ್ನಾಲ ಬಟ್ಟಡು ಕಟ್ಟೆ ಮಾರ್ಪಣ್ಪಿನ ಭಾರಿ ಅಹಂಕಾರದ ಕುಟುಂಬಗೆ ಅಕಲು ಜೈನೇರು ಜೈನಾಧಿಕತೆ ಕಟ್ಟಿದಾರೆ ದೊಡ್ಡಣ ಸೇಮದೇರು ಬಂಡ ಸರಕಾರ ಸಮೇತ ಹಾಕಲಿ ಆರೇಗೆ ಫೋಂಡ ಸೀಟು ಕೊರೋಡಿಗೆ ಕೋರ್ಟುಡು ಕಾಂತು ಬಣ್ಣ ಅರ್ನ ಒಕ್ಕೇಳ್ದೆ ಹೇಗೆ ಗಟ್ಟದ ಬರಿದು ಸಂತೃಪ್ತ ಪುಡೆಮುಟ್ಟು ಭೂಮಿ ಹಾಕಲ್ನ ಕಟ್ಟೆ ಮಾರ್ದಾಕಲ್ನ ಕಾಂತುಲ ಹಾಕಲ್ನ ಒಕ್ಕೇಳ್ದೆಪ್ಪುನು ಕಾಂತುನ ಇಲ್ಲ ನಾಲ್ಕು ಜನ ಮರ್ಮಲ ಉಳುತ್ತೇರಿಗೆ ಭಾರಿ ರೂಪದ ಪುಣ್ಣುಳಿಗೆ ಈ ಪುಣ್ಣುಲು ಊರ್ದ ಜವಣಿ ತಿಕ್ಕೇರು ಬಂಡದು ಕಾಂತುನ ಇಲ್ಲು ಲೂಟೆರೆ ಸುರುಮಲ್ತೇರಿಗೆ ಮಾನకు ಬೋಡಾದ ಕಾಂತು ಮರ್ಯಾದೆಗೆ ಬೋಡಾದ ಬಾರಿ ಆಸೆ ಮತ್ತು ಇದೆ ಪೂದು ದಲಿತ ಪೂದು ಬಂದಿದೆ ಬನ್ನಿ ಈಗ ನೀರೇ ಕೊಡ್ತೀನಿ ಅಪ್ಪ ಗೊತ್ತನಲ್ಲ ನೀರು ನೀರು ಈ ತಪ್ಪೇಗೆ ಸಮಾನವಾಯಿನಾರು ನನ್ನ ಕುಟುಂಬದ ಮತ್ತೊಂದು ಜೀವನ ಮಲ್ಪರೆ ಇಂಕು ಹಂಗಾಯ್ದಾತು ಈ ಮಣ್ಣನ್ನು ಕೊರ್ದು ಆ ಮಣ್ಣನ್ನು ಪುಜಂಕದು ಮಣ್ಣು ಕೊರ್ಬೋದು ನನ್ನ ಕುಟುಂಬ ತಾಂಕೊಂದುಲ್ಲೆ ನನ್ನ ಮರ್ಯಾದೆ ಪೋಪಿನ ಕಾಲ ಬರ್ತನೆ ಇದು ಸರಕಾರವೇ ತಾಂತುನಾರು ಎನ್ನ ನೀ ಕಾನೂನು ದಾಲಕ್ಕಿ ಎಂದಡ್ಡ ಎನ್ನ ಕುಟುಂಬನ ಪತ್ತೊಂದು ನನ್ನ ಮರ್ಯಾದೆ ದಿನದತ್ತೊಂದು ಪಂಡಿಗೆ ಪೋತು ದೂರು ಪಂಡಿಗೆ ಪಂಡಿಗೆ ಬಾಕಿ ಪೂರ ಒತ್ತುಗಾತೇರಿ ತಾಂತುದಾಲ ಇರೇಗೆ ದೂರು ಬಂದೆ ಎಂಕುಲಾಂಚ ಮಲ್ಪನಾಕುಲು ಹತ್ತು ನೀರೇ ಗೊತ್ತುಜ್ಜ ಈರ್ನ ಭೂಮಿದ ಪೂರ ಇಲ್ಲ ಸುತ್ತದ ಪೂರ ಖಜಾನ್ ದೆಪ್ಪುನ ಎಂಕುಲತ್ತೆ ಈರ್ನ ಕೇಯಿ ಕೊತ್ತು ಮುದ್ದು ಬಾಡಿನ ಎಂಕುಲತ್ತೆ ಕಾಂತ ಬೈದೇನಾ ಆಯ್ ಮಲ್ಲ ಗುರುಕರ ಇಲ್ಲದೆ ಹೇಗೆ ಆಯ್ ಪಕ್ಕಡೆ ಚಾಡಿ ಬಂದೆ ಈರು ಮಾತ್ರ ತನಡಿ ಈರು ಬಂದೆ ನೀರು ಸತ್ಯ ನಂಬಿ ಈರೇನು పండుకొరిన ಪಾತೆರ್ಲ ಕಟ್ಟಿಕೊರಿನ పొదికల ಶಾಶ್ವತ ಆನಿದ ಕಾಲೋಡು ದೊಡ್ಡ ಹಣ ಸೀಮದೇರು ಈ ಗಾದೆ ಕಟ್ತೀರು ಆತ అనగా ಪವಿತ್ರವಾಯನ ಕಾಂತು ಬೈದನು ఆయన ಸಂಬಂಧ ದೂರುಳು ಬೂರ್ನ ಪಾದದಿಲ್ಲದಾಗಲಿ ತಿರುಗಿ ದೂರ ಪೋಪಿನಿಕಂತೋ ನನ್ನ ಕುಟುಂಬನು ಸಾಯಂಕಾಲ ತೀರಂದೆ ಯಾನ್ ಚತ್ತಲು ಪೋಪಿನಿ ತೆಪ್ಪಂಡ ದೇಶತ್ತು ಚೆಟ್ಟಿನಾಗಿ ಗಟ್ಟ ಗಟ್ಟ ಯಾನ್ ತೆಟ್ಟಿನೇ ಗಟ್ಟ ಬೋಪೆ ಏರಲ್ಲ ಸಾಲ ಕೊರಿ ಎಟ್ಟು ಜೋಕುಲಿ ಸಾಲ ಕಾಣಪೋದು ಸೈತ್ಯಗಾಲು ಮಣ್ಣಾಪೆ ವೃತ್ತಿಗೆ ಅಂಚ ಪನಡ ಈ ಎಡ್ಡೆ ಇಲ್ಲದೆ ಮರ್ಯಾದೆ ಇಲ್ಲದೆ ನಿನ್ನ ಅಪ್ಪೆಮ್ಮೆ ಬಾರಿ ಯೋಗ್ಯರು ಈ ಎಡ್ಡೆ ಬಂದಿನ ಸಮರ್ಥ ಕಷ್ಟರು ಬರಲ್ಲ ಎರಡ ಈಡೆಂಜಿನ ಬಂದಿ ದೊಡ್ಡ ಪೋದು ಬಂಡೆ ವೀರಕೊರಿನ ಅಪ್ಪೆಗೆ ಸಮಾನವಾದ ದನಿಟ್ಟಬಹುದು ಆರ್ಯನ್ನ ನ್ಯಾಯನು ಕೇಂಜಿ ಬಲಾಬಲದ ಮಿಕ್ಕು ಏರಿ ಜವಣರ ಪಾರ್ಟಿ ಸೇರಿಯರು ಯಾನ್ ಪನ್ನೆ ಸುಳ್ಳು ಬಂಡೇರು ಅಂದ ನಿಕ್ಕಿಟ್ಟದಾದ ಅವರು ಚಂದ ಅರ್ಣ ಮುಕ್ಕ ಏನಾಯ್ತು ನಿಕ್ಕ ನಾನು ಅವ್ರು ಬಂದ ಎಂಕೊಂಜಿ ಕಾಲು ಗಲಿಗೆದ ಮಟ್ಟು ಒಂಜಿ ನಾಲ್ಕು ಜನ ಜವಣೇರಿನ ಪತ್ತದ್ವರ ಕಟುಬಣ್ಣ ಒಂಜಿ ಶಕ್ತಿಲ ಅಂಚಿನ ಒಂಜಿ ಸಾಯೋಗ ಒಂಜಿ ದೈವಲ ದಿಕ್ಕದನ್ನ ಯಾನು ಕತೆ ಮಾಡಿದ್ವಿ ಬಟ್ ಉಂಡಗ ಒಂಜಿ ಕಪ್ಪು ಮಾನದಾಳು ಕದ್ರು ಮುಡಿ ಕಟ್ಟೊಂದು ಗುಪ್ಪಿದೇವನ್ನ ಬಲ್ತ ಮಾರಿಗಿಳ್ದು ಕುಂಟಾಲ ಜಂತಿರಿ ದಿನೋಲ ಪೂಜೆ ಮಲ್ತದು ಆರ್ನ ಕುಟುಂಬ ಅಂತ ಅನ್ಕೊಂಡು ಬತ್ತೊಂದು ಅದೇ ಪಾಯ ಗೊರುವೇರಿ ಜನ ಇದ್ದಾಗೆ ಪೋಯ್ ತೂಕ ಇನ್ನ ಮರ್ಮಲಲ್ಲ ಬದುಕು ಇಟ್ಟ ಬದುಕಾಡು ಪಡೆದೆ ಸಾರತ್ತ ತೆನ್ಕಾಯಿ ನಾಡು ರಾಜ ಪೋಯ್ போனகா பரந்தின காந்து பத்தேன்னு படுது உள்ளர டூ மலங்கிற ಮಂಚಾವು ಪಿಂಗನೋಡು ಪೇರು ಹರಿವರೋಡು ತಾಯಿ ಏರಿಗೆ ಪೂಜಾರ್ಲ ಕುಲೊಟ್ಟು ಕುಸಿಯೆಲ್ಲ ಎಡ್ಡೆ ಮರ್ಯಾದೆ ಒಂತಿ ಮಲ್ಲ ಇಲ್ಲದೆ ಸುಂಚುಲಾಡಿ ಬರಕೆ ಬಂದ ಸಾಮಾನ್ಯದಿಲ್ಲತ್ತು ದಾನೆ ಬತ್ತ ಕಾಂತು ಇಲ್ಲಿ ಕಾನೂನು ಇದ್ದಿತ್ತಿಗೆ ಈಡ ಪಂದ್ರೆ ನಾಳೆ ಬರ್ತೀಯ ನಿನ್ನ ಮರ್ಮಲ ಮಾರ್ದೆ ಕಾಲದಿಪ್ಪುಡ ನಾನು ಎಂಚ ಬದುಕು ಪಂಡಿ ಚಾಚಾ ಕೆಟ್ಟ ಪಾತ್ರೆ ಪಾತಿರಲ್ಲ ಅಂಚಿನ ಪಾತ್ರೆ ಪಾತಿರಡ ನಿಕ್ಕದಾನೆ ಅವಳು ಪನ್ಲ ನುಗೊಟ್ಟು ಗುಂಡಲಜ್ಜಿ ದಪ್ಪರೆ ಪೊನಗ ನಾయుడు ಬನರುಜ್ಜಿ ಕಂಗಡಿ ಉರು ಅಜ್ಜಿ ತಾರಡು ತೆಂಗಲಜ್ಜಿ ಇಲ್ಲಾಡು ಪಾರ್ದಿನ ಸಿರಿ ತುಕ್ಕಜ್ಜಿ ಮದ್ಮಾಲ ಪೊನ್ನೊಲು ಪೆತ್ತಗಟ್ಟರೆ ಪೋಯಡ್ಡ ಪಿರ ಬರ್ರಿ ಈ ನಮ್ಮಿಂದ ತೊಂದರೆ ಮಾತು ಮತ್ತೊಂದು ಎಂಕಲ ಐಕ್ ಬೋಡಾದು ಆ ಕಲ್ವೆರೆ ನಂಜಿ ಪತ್ತುನ ಭೂತನು ಕೊರ್ತದೆ ಯಾರು ಕುಟುಂಬನು ಪತ್ತನು ಬದುಕುದುವೆ ಹೊಲ್ಕೊಳ ಅಂತೀನಿ ಇಟ್ಟು ಒಂಜಿ ಭೂತದ ಈ ದಾಲ ಕೊರೊಚ್ಚಿ ಖರ್ಚಿನ ಸಮೇತ ನಿಕ್ಕು ಕೊರ್ದು ಒಂಜಿ ಕುಂತ ಸಾರ ಮನೆ ಭೂತಲಿನ ಕೊರ್ಪೆ ಮುಳುಂದು ಬಂದೆ ಇಂಚಿನ ಭೂತ ಕೊರ್ಪರು ಹೋಗೋಣಪ್ಪ ಸಾರ ಕೆತ್ತಿನ ಸರಾಲ್ಜಿ ಮದುಲ್ಲೆ ಮಜ್ಜಿ ಪೂಜಿನ ಮೈಸಂದ ಎಲ್ಲಿ ಪಿಲಿ ಭೂತ ಪಿಚ್ಚಂಡುಲ್ಲೆ ಧರ್ಮತ್ತಿನೇ ಜಾರಂದ ಎಲ್ಲುಲ್ಲೆ ಸಕಾಲ ದೈವಲ್ಲ ಮುಳು ಓ ಬೋಡ್ಕೆ ನಾವಿದು ಮಾಡ್ತೇವೆ ಛೇ ಅಂಚಿನ ದೈವಲಿಂಗನ ಪರಶುರಾಮ ಶಿಷ್ಯರು ಮುಟ್ಟು ಕೊಂಜುಕೊಟ್ಟಿಲ್ಲ ಈರ್ನ ಬಲೋಲಿ ಬಜ್ಜನದ ಭೂತೊಂಡುಗೆತ್ತೆ ಉಲ ಹಿಡ್ದು ಕಪ್ಪು ಮನೆದಾಳು ಕದುರು ಮುಡ್ತಾಳು ಗುಬ್ಬಿದೇವನ ಬಲ್ತ ಮರಗಿಲ್ದು ಈರ್ ಮೈತಿನ ದೇವರ ಮಂಡೆಗೆ ಮೈತಿನ ನೀರ್ನ ಹಾಲು ಪರಮುಳ್ಳೊಳಗತ್ತೆ ಆ ಭೂತನ್ ಕೊಡ್ಪಾರ ಯಾನ್ಕೊಂಡಪ್ಪ ಅಂತೋ ಅನುಕೂಲ ದಿಪ್ಪಡ ಅಲ್ಲಿ ಕೋಪ ಬತ್ತುನ ಭೂಮಿನ ಬತ್ತಾ ದಿಪ್ಪೋಡು ಯಾನೇ ಆಲಿನು ಬಾರಿ ಬಂಗೋಡಲೇನು ಈ ಕೂಡ ಕೇನು ನಾನು ನಿಕ್ಕಲ್ಲಿ ನಾಳೆ ಇರಂದು నీకు ಬೇತ ದೈವಗಳು ಕೊಡ್ತೆ ಇದು ಯಾನು ಕೊಡಪುಂಡ ದೈವನು ಈರು ಕೊರಪುಂಡ ಅವೇ ಭೂತನು ಕೊಡು ತಿರ್ಗೆ ನೀ ಕಿತ್ತನೆ ಕೊರಿಯ ಆ ಪುಂಡ ಒಂದು ಕಥಾಯುಗ ಸ್ಥಾನದ ಕಾಲೋಡೆ ನಿನ್ ಆಲ್ನ ಕಟಕ್ಷನ್ ನಡಪಡಗೊಂಡದು ಕಾಂತನ ಬೆರಿಕೆಯನ್ನು ಕಟದು ಕೊರತು ಕಡಪು ಸುಂತರಾಡಿ ಬರಿಕೆ ಇರುವಾಯಿ ಇರ್ನಾಲ ಬಟ್ಟ ಸಾರತ್ತ ಒಂಜಿ ಮೈಲು ದೂರಜ್ಜಿ ಇರುವಾಯಿಲ್ ಪನಂಡ ಕುಟ್ಸಸ್ಥಾನದ ಜಾಗ ಜನಾರ್ದನ ದೇವರ ಬಲ್ತ ಮನಿಗಿಲ್ದ ಸ್ಥಾನದುಳ್ಳೆ ಕರಿಯ ಕಾಂತು ಬೈದನ ಇಲ್ಲು ಇರುವಾಯಿ ಇರ್ನಾಲ ಬಟ್ಟೋಡು ಉಂಡು ಅದಕ್ಕೆ ಬರ್ತೆ ಬನ್ನಾಗ ಅಪ್ಪೆ ಗಂಗೆ ಬೈದದಿ ಕಾಲ ಕರೀದಿ ಮಗೆ ಓಲ್ಲೇನು ಬಂದು ಗೊತ್ತು ಜಿನ್ಪನ್ನದು ನಿಂತೊಂದುಳ್ಳೋಳಿಗೆ ಅಮ್ಮ ಯಾನು ಬತ್ತೆ ನಂಗೊಂಜಿ ದೈವನು ಬತ್ತೊಂದು ಬತ್ತೆ ಈ ಪೋಡೆಚ್ಚಿ ಯಾನು ಬತ್ತೆ ಅಂದ್ಮನ್ನಾಗ ಸಂತೋಷಡು ಅಪ್ಪೆ ಅಪ್ಪಗని ಜೀವ ಬಿಡಿಯೋದು ನಿನ್ನ ಮಗಿ ಬತ್ತೆ ಅಂತ ಜೀವ ಬಿಡ್ಲಕನೆ ಮಂಡಿಡ್ತು ಮುಂದೊಳಗೆ ಪಿಂಗಾರದ ಪಾಲೇಡು ಏನಾನು ಅಪ್ಪನ ಕಾಲ ಅಂದು ಮಂತ್ರದೇವತೆ ಒಲ್ಪದಿತ್ತಿ ನಾನು ಎದುರುಂಡತ್ತ ನಿನ್ನ ಗುಯಲ್ ದಮತೆಲ್ದು ಒಂಜಿ ಪೇರು ಬರ್ಪಿನ ಮರ ಆಯ್ತು ದಮತೆಲ್ಲದಿಲ್ಲ ಈ ಪೋದು ಅಪ್ಪನ ಕೆಲಸ ಆಯ್ತು ಯಾನು ಎನ್ನ ಕೆಲಸ ಮಾತ್ರ ಬರ್ಪೆ ನಿನ್ನ ಕಟ್ಟೆ ಮಾರ ಎಂಚಾಂಡು ಉಂಟು ಬರ್ಪೆ ಕಟ್ಟೆ ಮಾರದ ಉಕ್ಕಲ್ ಮತ್ತೆ ಏತು ಬಂದು ಇಲ್ಲಿ ಕಟ್ಟಿಲ್ಲದ ಜಟ್ಟಿ ಬಾಕಿಲಿ ಮುಟ್ಟ ಪೊಗ್ಗುದು ಮರಳು ಮದ್ದಿನ ಮಲ್ತದೆ ಕಂಡೋಡು ಕಾಟ ಇಲ್ಲಡ ಮುರಿಯಪಾಡ ಪಾದಿನ ಭೂತ ಬಂಡಯ್ಯ ಆಣಿದ ಕಾಲೋಡು ಕಟ್ಟೆಮಾರು ಸರಕಾರ ತಾಟಿದ ಯಾನು ಪುಗ್ಗಿಯೇ ಒಂಜಿ ಕುಂದ ಸಾರ ಮನೆ ಬುದ್ಧರು ಕಟ್ಟೆಮಾರಡುಂಡು ತಾನೇ ದೊಡ್ಡನ ಸೇಮ್ತಾರ ಕಾಂತುಕು ಭೂಮಿ ಬುಡ್ಪಾರ ನ್ಯಾಯನು ಕೇನುವಾರ ನಿನ್ನ ಪುದಾರ್ಡೆ ಆಕಳು ಕುಟುಂಬ ಇನ್ನೊಂದು ಪಾಡು ಮಂತ್ರದೇವತೆ ಅಂತಂಡೆ ಕಾಂತುಕು ಪದ್ರಾಣ್ಮುಡಿ ಕಂಡ ಬರೆದು ಕೊರ್ದು ಬಜೀ ಮೇಟಿ ಜತ್ತೊಂದು ಬೈದಿನಿ ಈ ಕುಟುಂಬದ ಬೆರಿಟ್ಟು ಮುಳ್ಳ ಒಂಜಿ ಕಣ ನೀರು ಉಂಡು